ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಮ್ಮ ಪೋಂದಿಲ್ಲ KTM ದಕ್ಕಲ ಒಂಜಿ ಅಫಿಷಿಯಲ್ ರೈಡ್ ಮಂತೊಂದುಲ್ಲೆರ್. ಸೊ ದಿಡುಪೆ ಫಾಲ್ಸ್ಗೆ. ಸೊ ಎಂಡ KTM ಇಜ್ಜಿ ಆ್ಯಕ್ಚುಲಿ. ಸೊ ಯಾಂದಾದ ಮಂತೊಂದುಲ್ಲೆ ಪಂಡ ಎನ್ನ ಫ್ರೆಂಡ್ KTM ಉಂಡು. ಸೊ ಆಯ್ ಆನ್ ದಿ ವೇ ಬರೊಂದುಲ್ಲೆ, ಯಾನ್ ವೆಯ್ಟ್ ಮಂತೊಂದುಲ್ಲೆ ಅವಗ್ಗಡು. ಸೊ ನಮ್ಮ ಮುಲ್ಪಡ್ದು ಪೋಂದುಲ್ಲ ಅಂಚನೆ ಏರ್ಪುರ ರೈಡರ್ಸ್ ಉಲ್ಲೇರ್ ದಾದ ಪುರ ಫನ್ ಆಪುನ್. ಸಿ ಯು ಲೇಟರ್. ಜಾಲಿ ಜಾಲಿ ಫೈನಲಿ ಬೈ ದ ಎರ್ಮೈ ಫಾಲ್ಸ್. ಆಯ್ ಪಲ್ಲೆ ಅರೆ ಬಾರಿ ಬಂಗಡ ಪೋಂದುಲ್ಲೆ ಕಾಲ್ ಬೈದ ಮುಲ್ಪಾಯ್ ಅರೋ ಫೈನಲಿ ನಮ್ಮ ಬೈದ ಎರ್ಮೈ ಫಾಲ್ಸ್ ಎಕಡೆ ಸ್ಟಾರ್ಟಿಂಗ್ ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಐಟ್ ಪಂತೆ ದಿಡುಪೆ ಫಾಲ್ಸ್ ಉಂದು. ಬಟ್ ದಿಡುಪೆ ಎತ್ತಿಗೆ ಎರ್ಮೈಗೆ ನಮ್ಮ ಪ್ರಶಾಂತ್ ಅಲ್ಲೇ ಇದು ತೂದಿಪ್ಪರು ರಾಯಲ್ ಎನ್ಫೀಲ್ಡ್ ರೈಡ್ ಇಡ್ಲ ಎಂಕ್ಲ ಒಟ್ಟಿಗೆ ಬರೋದಿತ್ತು. ಸೊ ಇತ್ತೆ ನಮ್ಮ ರಾಯಲ್ ಎನ್ಫೀಲ್ಡ್ ಅತ್ತು, ಇತ್ತೆ ನಮ್ಮ ಪೋಂದಿಲ್ಲ KTM ದಕ್ಲನ ರೈಡ್. ಬಟ್ ಎಕ್ಸ್ಪಲ್ಸ್ ಒಂಜುಂಡು, KTM ಎಕ್ಸ್ಪಲ್ಸ್ 200 ಒಂಜುಂಡು. ನೈಟ್ ಒಂಜಿ ಜನ ಬೈದೇರು ಬೇರೆ ಹೋಗಿದ್ದೇರು ಬೇಗ ಬಾರಿ ಮೆಲ್ಲ ನಡ್ತೊಂಬ ಒಂದಲ್ಲೇರು ಅಂಚೆ ನಮ್ಮಲ್ಲ ಮೆಲ್ಲ ಬೋಂದಲ್ಲ. ಸೊ ಈ ಪೂ ತೂಗೊಲಿ ನಿಕ್ಲಿ ಈ ಪೂ ವರ್ಷಡ್ ಒಂಜೇ ಸಲ ಆಪುನಿ. ಸೊ ಇನಿ ಅವು ವರ್ಷದ ಐನೀತ ದಿನ ಇನಿ ಅಂದ ನಮಕ ತುಯ್ಯರ್ ತಿಕ್ಕದನೆ ಅವು ವರ್ಷಡ್ ಒಂಜಿ ಸಲ ಮಾತ್ರ ಆಪುನಿ. ಬೊಕ್ಕ ಮಲ್ಲ ಗುಡ್ಡೆ ಮಲ್ಲ ಮರ ಅವು ವೀಡಿಯೋ ಡೆಲ್ಲಿ ತೋಜನು ಅವು ಐತೆ ಬರುತ್ತೆ. ಬೊಕ್ಕ ನೆಟ್ಟೆ ಕರೆಂಟ್ ಲೈನ್ ಪುರ ಉಂಡು, ಒಂದು ವಯರ್ ಪೋತು ಪಂಡ ಫಾಲ್ಸ್ಗೆ ರಾತ್ರಿಗೆ ರೆಡ್ ಲೈಟ್ ಮಾಡ್ತೇವೆ. ಬೇರೆ ಇನ್ನೇ ಎತ್ತಿದ್ದಾರೆ ಅಂತ ಪಾತಿರನ್ನೇ ಬರಂದಿಲ್ಲ. ಮಸ್ತ್ ಪಯರ್ ಉಂಡು. ಕಾಡು ಪಂಜಿ ಉಂಡು, ಪಿರೋಡ್ ರಡ್ ಮೂಜಿ ಪಂಜಿ ಉಂಡು ಅಂತ ಪಂಡೆ ಅಡಿಕೆ ಮೈಪೋಚಿ ಪಣೊಂದಿಲ್ಲೆ ಒಂದೇ ಆನ್ ಮೂಲೆ ಮೈಪೆ ಅಂತ ಪಣೊಂದಿಲ್ಲೆ ಕುದುರಡು ಪಿರೋಡ್ ಪೊಟ್ಟು ಪೂರ ಬರಂದಿಲ್ಲ ಆನ್ಲ ಪಿರ ಮಂತ ಮೈಪನ್ ಪಣೊಂದಿಲ್ಲೆ ರೀಚ್ ಒಂದತ್ತ ಪಂಜಿ ಪೂರ ಬರ್ಕೊಂಡು ಅಪಾಯ ಅಂತ ಮಾಡಿದೆ. ನೆಕ್ಸ್ಟ್ ಕರೆಂಟ್ ಕೊಡ್ತಾರೆ ಪಂಜಿ ಬತ್ತನ್ ಪಂಜಿ ಜಲವಿದ್ಯುತ್ ತಾವಾರ ಉಂಟು. ಸೊ ನೆಟ್ ಕರೆಂಟ್ ಪೂರ ಹಾಕೊಂಡು ನೆಟ್ ಮಿತ್ತಿರದ ನೀರು ಬರ್ತದೆ. ಅಲ್ಪ ಒಂದು ಮೋಟ್ರ್ ಉಂಟು, ಐಟ್ ನೀರು ಸಿಕ್ಕದು ರನ್ ಆದು ಐಟ್ ಕರೆಂಟ್ ಆದು ಈ ವಯರ್ದ ಮೂಲಕ ಏನೋ ಇಲ್ಲಾಗ್ಬೇಕು. ಸ್ವಲ್ಪ ಪಂಡೇರಿ ಹೆಲ್ಮೆಟ್ ಕಲ್ವೇರು ಉಳ್ಳೇರು ಐಕೆ ಹೆಲ್ಮೆಟ್ ಕಲ್ವೇರು ಉಳ್ಳೇರು ಬಂದು ನಮ್ಮ ಹೆಲ್ಮೆಟ್ 19. ಸೊ ನಿಖಲ್ ವೆದರ್ ತೂವಲಿ ಫುಲ್ ಬೆಚ್ಚಡ ಸೈಯೊಂದುಂಡು. ಮಂಗಲ ಮೂಲ ಮಂಗ ಉಂಡು ಅವು ಎಕಡೊಂದು ಅಲ್ಪ ಪಡಿಕೆ ಮೈತದೆ. ಫೈನಲಿ ನಮ್ಮ ರೀಚ್ ಒಂದು ಬತ್ತ ಜೋಕುಲು ಪೂರ ಚಡ್ಡಿದೆತ್ತದ ರೆಡಿ ಆಯ್ತಾ ಎಬ್ಬಾ ಜೋಕುಲೆಂತೂಲ ಆಗ್ಬೋದಾ. ಫೈನಲಿ ನಮ್ಮ ರೀಚ್ ಆತ ಎರ್ಮೈ ಫಾಲ್ಸ್ ತೂವಲಿ ಎರ್ಮೈ ಫಾಲ್ಸ್. ಹಾಯ್ ಪ್ರಶಾಂತ್ ಏರ್ ಒಂದು ಆಲ್ ಅಬೌಟ್ ತಿತ್ತು ಸೈಡ್ ದ ವ್ಯೂ. ನನ್ನ ಮಿತ್ತು ಸೈಡ್ ದ ವ್ಯೂಗೂ ಈ ಸ್ಟೆಪ್ ಬರ್ತದ ಮಿತ್ತು ಪೋಡು ಮುಲ್ಪೋರಿಲ್ಲ ಮಿತ್ತು ಪೋಂದು ಉಲ್ಲೆ ಚೆನ್ನ ಮಲ ಪೋಂದಿಲ್ಲ ಎಸ್ ಪೈ. ಸೊ ಪೂರಲ್ಲಿ ಇಪ್ಪು ಹಿಡ್ದು ಟಾಪ್ ಮಿತ್ತು ಬೈದ ನನ್ನಲ್ಲಿ ಒಂಚೂರು ಪೋಯರ್ ಹಾಕೊಂಡು ಟ್ರೈ ಮಾಡ್ತು ಹಾಕೊಂಡು ತೂಪ ಪೋಯರ್ ಟಾಪ್ ವ್ಯೂ ನೆಟ್ಟೆ ಹಿಡ್ದು ನೆಟ್ಟೆ ಒಂಜಿ ಫಾಲ್ಸ್ ಉಂಡು. ನೆಟ್ಟೆ ಅದು ನೆಟ್ಟೆ ತಿರ್ತರು ಒಂಜಿ ಐದು ತಿರ್ತರು ಒಂಜಿ ನಾವು ಸ್ಟಾರ್ಟಿಂಗ್ ತಿಕ್ಕುನ ಓಕೆ ಇಂಚ ವೇಡ್ ಬರೋಡು. ಸೊ ನನ್ನ ಲಾಸ್ಟ್ಲ ಒಂಜಿ ಮಿತ್ತು ಪಾಯರ್ ಉಂಡು ಐಕ್ಲ ಪೈ ಐಂದಾಯ್ ಬಿಡ್ಪುನಿ ಪೂರ ಎತ್ತು ಮಿತ್ತು ಪಾಯರ್ ಹಾಕೊಂಡು ಪೂರ ಪೋದು ಮುಖ ತಿರ್ತು ಬರ್ತಾನ ಎಸ್ ಕಮಾಂಡ್ ಬಲ. ಈ ವ್ಯೂ ತಿಕ್ಕೊಡೋಂಡ ಇಕ್ಲು ಟಾಪ್ಗೆ ಬರೋಡೆ ಬಟ್ ಟಾಪ್ ಏರ್ ಲೈಜರ್. ಫೈನಲಿ ಬಚ್ಚಿನ್ ಫೋಟೋಗ್ರಫಿ ಅವನೊಂದು ಸೊ ಫೈನಲಿ ಒಂದು ಟಾಪ್ ವ್ಯೂ ನಿಟ್ಟೆ ನನ್ನೆಲ್ಲ ಮಿತ್ತು ಪೋಲಿ ಮಿತ್ತು ಬಚ್ಚಿನಿ ಇನಿಕೆ ಯಾವ. ಸೊ ಡೌನ್ ಸೈಡ್ ತೋಜಾವೆ ಒಂದು ಡೌನ್ ಸೈಡ್ ಫುಲ್ಲು ಅಲ್ಲ ಅಂಚಿ ಪೋತುಂಡು ಸಾದಿ ಇಟ್ಟು ಪೋಲಿ ಮತ್ತೆ ನಮ್ಮ ರಿಟರ್ನ್ ಪೋಂದಿಲ್ಲ. ರಿಟರ್ನ್ ಜವನ್ನೇ ಬರ್ತನ ಕಣಿ ಹೊಂತೆ ಹಿಂಗೆ ಹಾಪುಚಿ ಪೋಯರೆ ಏನು
ಒಂದುಲ್ಲೆ ಬೂರಿಯರಿಗೆ ಮಾತ್ರಿಗಳ ಥ್ಯಾಂಕ್ಸ್ ಈತ ಪೂರ್ತು ನಿಕ್ಲ ಒಂಜಿ ಪೇಷನ್ಸ್ ತಿದ್ದು ನಮ್ಮ ವೀಡಿಯೋ ತೂಯಿನೆಕ್. ಸೊ ದಿಸ್ ಈಸ್ ಆಲ್ ಅಬೌಟ್ ಟುಡೇಸ್ ಎರ್ಮೈ ಫಾಲ್ಸ್ ರೈಡ್. ಸೊ ಈ ರೈಡ್ ದಾದ ಪಂಡ ಒಂದು KTM ಆರ್ಗನೈಸ್ ಮಂತನಂಚಿನ ರೈಡ್. ಸೊ ಸಕ್ಸಸ್ಫುಲಿ ಕಂಪ್ಲೀಟ್ ಆಂಡ್ ಆ್ಯಂಡ್ ಥ್ಯಾಂಕ್ ಯು KTM ಫಾರ್ ಇನ್ವೈಟಿಂಗ್ ಮೀ ಫಾರ್ ದ ರೈಡ್. ಆ್ಯಂಡ್ ಇಂಚನೆ ನಮ್ಮ ಯೂಟ್ಯೂಬ್ಲ ಸಪೋರ್ಟ್ ಮನ್ಪುಲೆ, ಇಂಚನೆ ನಮ್ಮ ಇನ್ಸ್ಟಾಗ್ರಾಮ್ಲ ಪೇಜ್ ಉಂಡು, ಸೇಮ್ ಪೇಜ್ Fatcatkudla ಪಂದ್ ಇನ್ಸ್ಟಾಡ್ಲ ಉಂಡು, ಅಂಚನೆ ಯೂಟ್ಯೂಬ್ಲ ಉಂಡು. ರಡ್ಡೆಟ್ಲ ಸಪೋರ್ಟ್ ಮನ್ಪುಲೆ, ಇಂಚನೆ ಶೇರ್ ಮಂತೊಂದಿಪ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್ ಗೈಸ್. ಬಾಯ್ ಬಾಯ್.